ನನ್ನ ಫ್ರೆಂಡ್ಸ್ ಮೀಟ್ ಆಯ್ರಲ್ಲೇ ಇದೀರು ಅಂಚಾದ ಫೋನ್ಲೆ ಫ್ಲಿಪ್ಕಾರ್ಟ್ ತೋನಿ ನೆತ್ತ ಲಿಂಕ್ ಮಿನಿ ಬೋರ್ಡ್ ಅಂಡಕ್ಕೆ ಡಿಸ್ಕ್ರಿಪ್ಷನ್ ಇಕ್ಲೇಗೆ ಕಡಪುವೆ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ದೂರ ಪಿದಾರ್ತೆ ಪಂಡಯಾನು ಇನಿ ಎನ್ನ ಫ್ರೆಂಡ್ಸ್ ಚೂರು ಮೀಟ್ ಆಯ್ರಲ್ಲೇ ಇದೀರು ಅಂಚಾದ ಪೋಂದುಲ್ಲೆ ಬ್ರೈಡ್ ಟು ಬಿ ಮನ್ಪೆ ಪಂಡೇರು ಪಿದಾರ್ದೆ ಒಂದು ಡ್ರೆಸ್ ತೋಲಿಯನ್ನ ಒಂದು ಆನ್ಲೈನ್ ತೊಂದಿನಿ, ಫ್ಲಿಪ್ಕಾರ್ಟ್ ತೊಂದಿನಿ. ನೆತ್ತ ಲಿಂಕ್ ಮಿನಿ ಬೋರ್ಡ್ ಅಂಡಕ್ಕೆ ಡಿಸ್ಕ್ರಿಪ್ಷನ್ ನಿಕ್ಲೆಗೆ ಕಡಪುಡುವೆ ಅಂಚೈತೆ ಪೋಯರೆ ಪಿದಾರ್ದ ಪತ್ತರೇಕ್ ಪಿದಾಡ್ನಿ 10 ಕಾಲಾಂಡ್ ಎಂಚ ತೋಜೊಂದುಂಟು ಕಮೆಂಟ್ ಮನ್ಪ್ಲೆ. ಇನ್ನು ಡ್ರೆಸ್ ತೋಜಲ್ಲ ಅಂಚ ಇತ್ತೆ ಪೋಯರೆ ಪಿದಾರ್ದ ಕುಡ್ಲಾಗ್ ಪೋಡು ಎನ್ನೊಟ್ಟಿಗೆ ತ್ರಿಶಾಲ ಬರ್ಪಾಲು ಅಂಚ ಇಂಕ್ 2 ಜನ ಹೋಗ್ಬಂದಿತ್ತೆ. ಎನ್ನ ಫೈನಲ್ ಲುಕ್ ಅಂತ ತೋರಿಸ್ಪೋವೆ ನಿಕ್ಲಿ ಫೋಟೋ ಪಾಡ್ವೇನು ತೋಲಿ ನಿಕ್ಲಿ. ಫೈನಲಿ ಎಂಕಲ್ ರೀಚ್ ಆಯೈತೆ. ಎಂಕಲ್ ಒಲ್ಪ ಸೆಲೆಬ್ರೇಟ್ ಮಂತಿನಿ ನಿಕ್ಲೆ ಮತ್ತೊಂದು ಕ್ವಶನ್ ಮಾರ್ಕ್ ಇಪ್ಪು ಕೆಲವರಿಗೆ ಒಲ್ಪ ಪಂಡ ಒಂದು ಮ್ಯಾಂಗ್ಳೂರ್ ಕೆಫೆ ಪಂದ್ ಕಂಕನ್ ಅಡಿಡ್ ಜತ್ತದು ರಿಕ್ಷಾಡ್ ಪೋಂಡು ಒಂಜಿ 3 minutes ವಾಕ್ ಮಂತದ್ಲ ಪೋಲಿ. ಬಟ್ ಒಂದು ರಿಕ್ಷಾಡ್ ಪೋಂಡ ಬೇಗ ಇತ್ತುಂಡು ಅಂಚ ಜೆರೋಕ್ಸ್ ಸ್ಕೂಲ್ ಉಂಡತ ಐತ ಆಪೋಸಿಟ್ ಆಪುಂಡು. ಮಸ್ತ್ ಎಡ್ಡೆ ಎತ್ತಂಡು ದಾಯಪಂಡ ನಮಕೊಂದು ಸಪ್ರೇಟ್ ರೂಮ್ ಕೊರ್ಪೇರು ಅಲ್ಪ ಸೆಲೆಬ್ರೇಟ್ ಮನ್ಪೇರೆ. ಅವು ಮಸ್ತ್ ನಮಗೆ ಪ್ರೈವಸಿ ತಿಕ್ಕೊಂಡು ಡ್ಯಾನ್ಸ್ ಮಂತೊಂದು ತಿಳ್ತೊಂದು ಮತ್ತು ಎಂಜಾಯ್ ಮನ್ಪೇರೆ. ಅಂಚದು ಮಸ್ತ್ ಎಡ್ಡೆ ಇತ್ತಂಡು ಏರೆಗಾಂಡ್ಲ ನಿಕ್ಲೆಗ್ ಸೆಲೆಬ್ರೇಟ್ ಮನ್ಪೆರೆ ಇತ್ತನ ಬ್ರೈಡ್ ಟು ಬಿ ಮಾಮ್ ಟು ಬಿ ಅತ್ತು ಬರ್ತ್ಡೇ ದಾದಾಂಡ್ಲ ಸೆಲೆಬ್ರೇಟ್ ಮನ್ಪೆರೆ ಇತ್ತಂಡ ಆಡೆಗ್ ಪೋವೊಲಿ ನಿಕ್ಲೆಗ್ ಎಡ್ಡೆ ಉಂಡು ಒರ ಪೋತುಲಿ ಕೆಲವೇರು ಪೋದಿಪ್ಪಾರು. ಬಟ್ ಕೆಲವರಿಗೆ ಗೊತ್ತಿಪ್ಪುಜತ ಅಂಚಿತ್ ನಕ್ಲೆಗ್ ಯಾನ ಲೊಕೇಶನ್ ಪನ್ನಿ ನಿಕ್ಲೆಗ್ಲ ಪೋವೊಲಿ ಹೊರ ಬೋಡಿತ್ತನ. ಅಂಚನೆ ನನ್ನ ಫ್ರೆಂಡ್ಸ್ ತುಲೆ ಮುಲ್ಪ ಕೇಕ್ ಓಪನ್ ಮಂತೊಂದುಲ್ಲೆರ್ ಬಾಕ್ಸ್ ಇರ್ದು ಎಂಕಲ ಎಂಚ ಇಪ್ಪು ಕೇಕ್ ಎಂಚ ಕಸ್ಟಮೈಸ್ಡ್ ಮಂತದೇರ್ ಪಂದ್ ತೂಪುನ ಕ್ಯೂರಿಯಾಸಿಟಿ ಇತ್ತಂಡು ಅಂಚ ಆಕ್ಲೆತೆ ಓಪನ್ ಮಂತೊಂದುಲ್ಲೆರ್ ತೂವೊಲಿ ಎಂಚ ಉಂಡು ಕೇಕ್ ಅಂದ್ ತೂಕ ನಿಕ್ಲೆಗ್ಲ ತೋಜ್ಪಾವೆ ವ್ಲಾಗ್ಡ್ ತೂವೊಲಿ. ಮಸ್ತ್ ಶೋಕ್ ಇತ್ತನ್ ತುಯ್ಯರೆ ಬ್ಯೂಟಿಫುಲ್ ಆದಿತ್ತನ್ ಕೇಕ್ ಅಂತೂ ಬೊಕ ತಿನ್ರೆಲ ಅಂಚನೆ ಮಸ್ತ್ ಯಮ್ಮಿ ಟೇಸ್ಟ್ ಆದಿತ್ತಂಡು. ಎಂಕಂತೂ ಮಸ್ತ್ ಲೈಕಾಂಡ್ ತೂವೊಲಿ ಎಂಚ ಉಂಡು ಶೋಕ್ ಆತನತ ಮಸ್ತ್ ಶೋಕ್ ಆದಿತ್ತಂಡು. ಫೈನಲಿ ಎನ್ನಲ ಬ್ರೈಡ್ ಟು ಬಿ ಸೆಲೆಬ್ರೇಟ್ ಮಂತೊಂದುಲ್ಲೆ ಲಾಸ್ಟ್ ಟೈಮ್ ಒಂಜಿ 6 months ಆತಿಜಿ ಎನ್ನ ಫ್ರೆಂಡ್ನ ಬ್ರೈಡ್ ಟು ಬಿ ಸೆಲೆಬ್ರೇಟ್ ಮಂತದ್ದು. ಅಪಗ ಯಾನ್ ನಿಕ್ಲೆಗ್ ವ್ಲಾಗ್ ತೂವೊಲಿ ಅಪಗ ಯಾನ್ ಪಂದಿತ್ ಎಂಕಲ್ ಡಿಸ್ಕಷನ್ ಮಂತಂದ ನೆಕ್ಸ್ಟ್ ಇಯರ್ನ ಪನ್ನಗ ಎಂಕಿ ಜಪ್ಪ ಅಂದ್ ಆನ್ಲೈನ್ನ ಫ್ರೆಂಡ್ಲ ಪನ್ನೊಂದಿತ್ತ. ಆಂಡ ಈತ್ ಬೇಗ ಎಂಕೆ ಬ್ರೈಡ್ ಟು ಬಿ ಪಿರ ಯಾನೇ ಬ್ರೈಡ್ ಟು ಬಿ ಸೆಲೆಬ್ರೇಟ್ ಮನ್ಪುಲಕ ಆಂಡ್ ಐಕೆ ಪನ್ಪುನೆ ಆದಿಪ್ಪೊಡು ನಮ ಎಕ್ಸ್ಪೆಕ್ಟ್ ಮನ್ಪೆರೆ ಬಲ್ಲಿ ಒಯ್ನ ಅವು ಏಪ ಆಪುಂಡು ಅಪಗನೆ ಆಪುಂಡು ಪಂದ್ ಯಾನ್ಲ ಎಕ್ಸ್ಪೆಕ್ಟೇ ಮಂತಿಜಾಂಡ್ ಈತ್ ಬೇಗ ಯಾನ್ಲ ಮದ್ಮೆ ಆಪೆ ಅಂಚ ಇಂಚ ಅಂದ್ ಪಂಡ ಏನ ಫ್ರೆಂಡ್ನ ಮದಿಮೆ ಒಂಜಿ 6 months ಆತಿಜಿ ಕಂಪ್ಲೀಟ್ ಆತ್ ಬೇಗ ಯಾನ್ಲ ಮದಿಮೆ ಆವೊಂದುಲ್ಲೆ ಪಂಡದ್ ಎಂಕೆ ಶಾಕ್ ಆಪುಂಡೋರರ ಅಂಚದ್. ಎನ್ನ ಪಿರೋರ್ತಿ ಫ್ರೆಂಡ್ ಬರಿಯರ್ ಇತ್ತಲ್ಲ ಅಂಚಲೆ ಕಾಲ್ ಮಂತದ್ ಮತ್ತು ಕೇನೊಂದಿತ್ತ ಓಲುಲ್ಲ ಪಂದ್ ಅಲ್ಲಿಗೆ ಅಡ್ರೆಸ್ ಪೂರ ಪನೊಂದಿತ್ತ. ಆತ್ ನೈಟೆ ಎಂಕಲ್ ಚೂರು ಫೋಟೋ ಮತ್ತದೇ ತೊಂದಿತ್ತ ಚೂರು ಮರ್ಲಿ ಕಟ್ಟೊಂದಿತ್ತ ಮಸ್ತ್ ದಿನ ಬೊಕ ತಿಕ್ಕುನಿ ಅದ ಅಂಚೆ ಜಾಲಿ ಆವೊಂದಿತ್ತನೆ ಎಂಜಾಯ್ ಮಂತೊಂದಿತ್ತ ತಿಳ್ತೊಂದು ಪಾತೆರ ಒಂದು ಪೂರ ಮಸ್ತ್ ಖುಷಿ ಆ್ಯಂಡ್ ಫ್ರೆಂಡ್ಸ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪುನೆನೆ ಅಂಚನೆ ಅತ ಮಸ್ತ್ ಖುಷಿ ಆಪುಂಡು. ದಾದಾಂಡ್ಲ ಒಂಜಿ ನಮಕ್ ಮೈಂಡ್ ಅಪ್ಸೆಟ್ ಆದಿತ್ತುನಲ್ಲ ಅವು ಅವರ ಪೂರ ಸರಿ ಆಪುಂಡು ಫ್ರೆಂಡ್ಸ್ನೊಟ್ಟಿಗೆ ಮೀಟ್ ಆಂಡವರ ಆಕ್ಲನೊಟ್ಟಿಗೆ ಪಾತೆರೆಂಡ ಅವರ ಫುಲ್ ಸರಿ ಆಪುಂಡು ಮೈಂಡ್ ಫ್ರೆಶ್ ಆಯ್ಲಕ್ಕ ಆಪುಂಡು ಅಂಚನೆ.
ಸೇಮ್ ಈ ಬಂಜಿ ತಿಂಗಂದಿನ ಆಯ್ತು ಪಾಪ ಬಚ್ಚಿಂಡಿಯ ನಡತ್ತದು ಆಲ್ ದ ಶೇರಿಂಗ್ ಸುಬ್ಬೋಡೆ ತಿನ್ನೋದು 2/4 ಎಣ್ಣೆ 2/4 ಚಿಕನ್ ಮಂಚೂರಿ ಎಣ್ಣೆ ಫ್ರೆಂಚ್ ಫ್ರೈಸ್ ರತ್ತಿನ ಕಾಸು ಮಾಡಲಿಕ್ಕೆ ನಾವು ತೊಪ್ಪಿ ರಟ್ಟವೇರಂದು ಎಂಗ ಬಿಲ್ಲು ಬರಡು ಅಲ್ಲಿ ಕೊಡ್ತಿಲ್ಲಲ್ಲ ತುಂಬ ತುಂಬ ಬರ್ತೀನವರ ಅಲ್ಲ ಏನು ಐಲೈನರ್ ಕೂಡ ರೆಕಾರ್ಡೇ ಪೋಸ್ ಐಲೈನರ್ ನ್ಯಾಚುರಲ್ ಬ್ಯೂಟಿ ಡ್ರಮ್ಸ್ ಆಫ್ ಹೆವನ್ ಚಿಕನ್ ಲಾಲಿಪಾಪ್ ಸೇಮ್ ರೆಡ್ ಲಾಲಿಪಾಪ್ ಸ್ವೀಟ್ ಸ್ವೀಟ್ ಇದು ಲಾಲಿಪಾಪ್ ನ್ಯೂ ಫ್ಲೇವರ್ಸ್ ಚೀಸಿ ಚಿಕನ್ ಚಿಲ್ಲಿ ರೈಸ್ ಲಾಲಿಪಾಪ್ ಚಟ್ನಿ ಎನ್ನ ಸಿಂಡ್ರೆಲ್ಲ ಗೈಸ್ ನಮ್ದು ಊಟ ಎಲ್ಲ ಆಯ್ತು ಗೈಸ್ ಇನ್ನು ಹೊರಡುದು ಗೈಸ್ ನಾವು ಹಾಯ್ ಗಾಯ್ಸ್ ತ್ರಿಶಲಯಾನ್ ಲಯಕಾಡ್ ಬೈದ ಬತ್ತದ ಫ್ರೆಶ್ ಅಪ್ ಆದ ಮತ್ತು ಚೂರು ರೆಸ್ಟ್ ಮಂತ ಬಚ್ಚಿದು ಪೋಂಡು ಸಾಕಾದ ಪೋಂಡು ಮಧ್ಯಾಹ್ನಾಗ ತುಂಬುಗು ಮತ್ತು ಪೋದು ಅಂಚ ಖುಷಿ ಆ್ಯಂಡ್ ಬ್ರೈಡ್ ಟು ಬಿ ಸೆಲೆಬ್ರೇಷನ್ ಮಂತೇರು ಫ್ರೆಂಡ್ಸ್ ಖುಷಿ ಆ್ಯಂಡ್ ಅಣ್ಣ ಎಂಚ ಪೋಂಡು ಇಜ್ಜಿ ಟೈಮ್ ಮಸ್ತ್ ಬೇಗ ಪೋಯ್ಲ ಕಾಂಡು ಮಸ್ತ್ ಖುಷಿದಾಂಡು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ರಶ್ಮಿ ಬೊಕ್ಕ ಸ್ವಾತಿ ಬೊಕ್ಕ ರೂಪಿಗೆ ಮಸ್ತ್ ಥ್ಯಾಂಕ್ಸ್ ಅಂಚ ಮಸ್ತ್ ಖುಷಿ ಆ್ಯಂಡ್ ಎಂಜಾಯ್ ಮಂತ ಫ್ರೆಂಡ್ಸ್ ಒಟ್ಟಿಗೆ ಮೀಟ್ ಆದು ಒಂಥರ ಖುಷಿ ಆಂಡಿನಿ ಅಣ್ಣ ಮಸ್ತ್ ಬೇಗ ಟೈಮ್ ಪೋಂಡು ಆ್ಯಂಡ್ ಅಂಚ ಐತೆ ಇಲ್ಲಡೆ ಬರ್ತದ ಬೊಕ್ಕ ಚೂರು ಶಾಪಿಂಗ್ ಇತ್ತಂದು ಅಂಚ ಶಾಪಿಂಗ್ ಪೂರ ಮಂತದ ಇಲ್ಲಾಗ ಬತ್ತೀನಿ ಬತ್ತದ ನನಗನೇ ಸಾಕಾದ ಪೋಂಡು ಬಲ್ಪುಗು ಪತ್ತರೇಕ್ ಪೋತ ಎಂಕಲ್ ಬನ್ನಗ 4 ಅರ್ರೆ ಆ್ಯಂಡ್ ಮೈಯಗ್ ಅಂಚ ಅಂಚ ನನ್ನ ದಾಲೇಜ್ ಗೈಸ್ ನನ್ನ ಇನಿತ ವ್ಲಾಗ್ ನೆಣ್ ಮಂತೊಂದು ಲ್ಯಾನ್ ಇನಿತ ವ್ಲಾಗ್ ನೆಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಚನೆ ನನ್ನ ವ್ಲಾಗ್ಸ್ ಒಂದಿಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕ ಆತ್ನೇ ಟಾಟಾ ಬೈ ಬಾಯ್.